ಇವಾಗ ನಾವು ಗೇಮ್ ಆಡ್ತಾ ಇದ್ದೇವೆ. ಗೇಮ್ ಗೊಬ್ಬೊಂದಿಲ್ಲ, ಗೇಮ್ ದಬ್ಬುದಾರೆ ಎಂಚಿನ ಶೇಕಿಂಗ್ ಎಂಚಿನ ಅಂತ ಬಲೆ. Hello guys, welcome back to my channel. ಎಂಚೋಲರ್ ಮಾತಾಡಲಿ ಯಾನ್ ಹುಷಾರುಲ್ಲ. ಇನಿ ಎಂಕ್ಲ ಇಲ್ಲಲು ದುರ್ಗಾ ಪೂಜೆ ಇತ್ತು. ಸೊ ಅಂಚ ಪ್ರಿಪರೇಷನ್ ಪೂರ ಆತುಂಡು ಆಲ್ಮೋಸ್ಟ್. ಒಂಜಿ ಜ್ಯೂಸ್ ಮನ್ಪೆರುಂಡು, ಬುಕ್ಕ ಇಟ್ಲಾಗ ಪೋದು ಪೂ ಕೊನರೇರುಂಡು, ಐನ್ ಕೊನಕೈತೆ ಜ್ಯೂಸ್ ಮನ್ಪುಗ. ಆ್ಯಂಡ್ ಐಕದ ಮುಯ್ಯ ನಿಕ್ಲೊಟ್ಟಿಗೆ ದಾತ ಮತ್ತು ಪ್ರಿಪರೇಷನ್ ಆತುಂಡು ಶೇರ್ ಮನ್ಪೆ ಬಲಿ. ಹೋಮ ಕುಂಡ ರೆಡಿ ಆಗಿದೆ. ಮೂಲು ನೆಂದೆತ್ತನ ನಿರ್ವೇರು ಮೈಂದ್ ಹಾಕೊಂಡು ತಾತನ ಇತ್ತೇನೆ. ಗಾಯ್ಸ್, ಫೈನಲಿ ತಿಕ್ಕಂಡು ಬೇತಕ್ಲೆ ಕೊರ್ಪುನ ಒಂದು ಎತ್ತಿದಿತ್ತೇರು. ಯಾನಂತ ರಿಕ್ವೆಸ್ಟ್ ಮಂತದೆ ತೊನ್ನೆ ಬಚ್ಚಾವ್ ಸುದರ್ಶನ್ ಬತ್ತೆ ಕೊಜಪುಂಡು ಒಂಜಿ ಬಕೆಟ್ ಯಾವುದು ಬಟ್ಟಾಲಿ ಇಜ್ಜಾಂಡ್ ಬೇತಕ್ಲೆ ದೆತ್ತಿ ನೀನು ಕೊರ್ನೆ. ಮೂರು ಮಂತ್. ಅಂದ ಉಂಟು. ಹಾಂ, ರೇಟ್ ಜಾಸ್ತಿ. ನಮ್ಮ ಅಂಗಡಿ ಸರ್ ವಿಘ್ನೇಶ್ ದಾಯ್ತ ಮನ್ಪೇರೆ. ಹಾಂ, ಒಂದು ದಾಯ್ತ ಮನ್ಪೇರೆ ಕೊರಿಯ ತುಪ್ಪತ್ ಕೊಜಪ್ ಕೊರಿಯ. ಹಾಂ, ಬೇರಿನ ದೆಪ್ಪೇರ್ನಾ? ಮಾಲ್ಟಾ ಪ್ರೀತಿ ಅಂದ. ಮಲ್ಲ ಚಿಕ್ಕಮ್ಮ, ಎಲ್ಲಿಯ ಚಿಕ್ಕಮ್ಮ ಇಂಟ್ರೊಡಕ್ಷನ್ ಅಂತಾರೆ. ಮಲ್ಲ ಚಿಕ್ಕಮ್ಮ, ಎಲ್ಲಿಯ ಚಿಕ್ಕಮ್ಮ ಮೇಘದಾನೆ ಸೈಲೆಂಟ್. ಯಾನಿಚ್ಚ ಬರ್ತದೆ ಮೊಬೈಲ್ ಉರಿತೊಂದಿಲ್ಲ ಚೂರು ಚಪ್ಪೆ ನನ್ನ ಮೇಲೆ ಇಜ್ಜಿ ಸರಿ ಉಂಡು ಬಾಬಾ. ಹಿಂಗ ಜ್ಯೂಸ್ ಪರ್ರು ಚೂರು ಚಪ್ಪೆ. ಸೂಪರ್ ಆಗ್ತದೆ. ಐಸ್ ರೆಡ್ ಆ್ಯಪ್ ಉಂಡು ಆ್ಯಕ್ಚುಲಿ ಅದಂತ. ಹ್ಮ್ ಶೀತದ ಪೂರ ಇಪ್ಪರು ಮೇಘ ಎಂಕ್ಲ ಸೀತಾನೆ, ಎಂಕ್ಲ ಸೀತ ಎಡ ಇತ್ತೆ ಸರಿ ಆತನೆ. ಬೊಲ್ಪುಗು ಮಾತ್ರ ಹಿಂಗ ಸೀತ. ಅಜ್ಜ ಜೋಡು ಮೂಲಿಪ್ಪಡು ಮೂಲಿಪ್ಪಡು ಅಜ್ಜ ಜೋಡಿಪ್ಪಡು. ದೀರ್ ಹಾಯ್ ಮೇಣಬದಾರ ಇಜ್ಜ ಹಿಂಗ ಹಾ ಜಿತ್ತು. ಹಾ, ಇಲ್ಲೇ ಪಿಟ್ಟೆ ಎತ್ತದ. ರಜೆ ನೀನಿ ಬುಕ ರಜೆ ಮಂತಿನ್ನ. ಏತ್ನೇ ಕ್ಲಾಸಿ? ನಾಲ್ನೇ ಕ್ಲಾಸಾ? ಏತೇನು ಅಮ್ಮ ಬಲೆ ಬಟ್ರಲ್ಲ ಎತ್ತೊಂದು ದಾಯ್ತ ನೀರು ಓಲಾರ್. ಬಲೆ ಬಲೆ ಬಲೆ. ಕಮಾನ್ ವಿಶಾಲ್, ಕಮಾನ್ ಕಮಾನ್. ಹಾ ಪಾಡ್ದನು ಪೋಯ್. ಆದಿತ್ಯ ನವಗ್ರಹ ದೇವತೆಯ ಪ್ರೀತ್ಯರ್ಥವಾದ ಆದಿತ್ಯ ನವಗ್ರಹ ದೇವತೆಗಳಿಗೆ ಶಾಸ್ತ್ರೋಕ್ತವಾದ ಪಣ್ಣೆಂಚಿನ ಆಜೆ ಆಜಿ ದ್ರವ್ಯಗಳನ್ನು ನೂತೆನ್ಮ ಸಂಖ್ಯೆ ವಿಶೇಷವಾದ ಆಹುತಿನ ಕೊಡದು ಆದಿತ್ಯ ನವಗ್ರಹ ದೇವತೆಯನ್ನ ಪರಿಪೂರ್ಣ ಅನುಗ್ರಹ ಪ್ರಾಪ್ತಿಯಾದ ಆ ಮೂಲಕವಾದ ದೈವಜ್ಞರ ಸೂಚನೆ ಮಂತನೆಂಚಿನ ಸಮಸ್ತ ದೋಷಗಳ ಪರಿಹಾರ ಸಂಕಲ್ಪದ ವಿಧ ಆಚಾರ ನವಗ್ರಹ ಶಾಂತಿ ಹವನ ಮಂತೊಂದು ಇಂದ ಅಂಗವಾದ ಮೂರು ಆದಿತ್ಯ ನವಗ್ರಹ ಪೂಜಾ ರೀತಿಯಾದ ಸಮಸ್ತ ಲಯಕಾರಿ ದೋಷನ ಪರಿಹಾರ ಮಂತ ಕೊರ್ಪಣಿಚಿನ ಶಿವದೇವರ ಪ್ರೀತ್ಯರ್ಥವಾದ ಏಕಾಶ ರುದ್ರಾಭಿಷೇಕ ಪುರಸರವಾದ 11 ಸಂಖ್ಯೆಯ ರುದ್ರಾಭಿಷೇಕ ಪುರಸರವಾದ ರುದ್ರಾಭಿಷೇಕ ಪುರಸರ ಶಿವಪೂಜೆಯನ್ನು ಮಾಡ್ಕೊಂಡೆ. ಅದೇ ರೀತಿಯಾದ ದೈವಜ್ಞರ ಸೂಚನೆ ಮಾಡ್ತಾನೆ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾ ಸರಸ್ವ ಸ್ವರೂಪಿಣಿ ದುರ್ಗಾ ಪರಮೇಶ್ವರನ ಪ್ರೀತ್ಯರ್ಥವಾದ ಮಂಡಲ ಮಧ್ಯಡು ದುರ್ಗಾ ಮಾತಿನ ಆವಾಹನೆ ಮಾಡ್ತದೆ. ಯಥಾಶಕ್ತಿ ದುರ್ಗಾ ಪೂಜೆ ಎಲ್ಲ ಮನ್ಪುನೆಂಚಿನ ಸತ್ಸಂಕಲ್ಪ ಪ್ರಸನ್ನವಾದ ಪ್ರಾರ್ಥನೆ ಮಾಡ್ತೋಣೆ. ವಕ್ರತುಂಡ ಮಹಾಕಾಯ ಕೋಟಿ ಪ್ರಭಾ ಅವಿಘ್ನಂ ಕುರು ದೇವ ಸರ್ವಕಾರ್ಯೇಷು ಸರ್ವದಾ. ಅದ್ಯ ಪೂರ್ವೋಚ್ಚರಿತ ಶುಭಕೃತನಾಮ ಸಂವತ್ಸರಂ ಶುಭಕೃತನಾಮ ಸಂವತ್ಸರಸ್ಯ ದಕ್ಷಿಣಾಯನೆ ಶರದೃತೌ ಕಾರ್ತೀಕಮಾಸೆ ಕೃಷ್ಣಪಕ್ಷೇ ದಶಮ್ಯಾಂ ತಿಥೌ ಭಾಗ್ಯವಾನ್ ದುರ್ಗಾಯಾಂ ಶುಭಯೋಗ ಶುಭಗಣ ಶುಭವಾರಿ. ಕಂದಾಯೇ ವಾಂ ಭೂಸ್ವಾಹ ಕೇವಾಂ ಭೂಸ್ವಾಹ ವಾಯುಮೋಂ ಸ್ವಾಹ ಸೂರ್ಯಾಯ ವಾಂ ಭೂರ್ಭುವಸ್ಸು ಸ್ವಾಹ ಪ್ರಜಾಪತೇ ಮಾತು. ಕುಮಾರಮಂಗಾಲಕಂ ಆರೋಗ್ಯಪೂರ್ಣ ದೀರ್ಘಾಯುಷ್ಟಾಪ್ತಿರಸ್ತು. ಮುಂಡು ಮೊರಂಪುಡುಂಡು ಗಾಯ್ಸ್. ಮುಂಡು ತುತ್ತಿನ ಬಾರಿ ಬಂಗ. ಮೆಲನೆ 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 ಕುರ್ಕುರೆ ದಾಲ ಪೊಟ್ನ ದೆತ್ತೋನಿ. ಎಂಕ್ಲ ಬಡ ಉಂಟು. Actually I am also very hungry. ಮೆಲ್ಲ ಎಂಕ್ಲೆ ಅಂಗಡಿಗೆ ಬತ್ತ ಮುಂಡು ಜಬ್ದರ ಬೇ ದೆಪ್ಪಿಗೆ. ಮೆಲ್ಲ ಬೇ, ಮೆಲ್ಲ ಮೆಲ್ಲ ಪುಡತ್ತ ಪಾಡು ಬೈ. ಅವು ಧೂಳ್ ಮಾತೆಡ್ಡುಂಡು ಎತ್ತನು ಓ ಬೊಡಿತ ಎತ್ತನು ಮಾತೆಡ್ಡುಂಡು ಓ ಬೊಡೆತ್ತನು ಮಾತಲೊಂಜಿ ದೆತ್ತೊಂಡ ದೆತ್ತನು ತಿಂದು ತಿಂಗಿಯರ ಆಪುಂಡ ಅಮ್ಮ. ಒಂಜೊಂಜಿ ಐಟಮ್ ಬಾಕಿ ಆಪುನೆಟ್ಟಿ ಕಡು ಕೊಜಪ್ಪುಗು ಪಿರ ಬರ್ತನೆ ಇಪ್ಪ ಪಿರ ಪೇರಿಗೆ ಬರ್ತನೆ. ಎಂಕ್ ಅಂಗಡಿಗೆ ಬತ್ತ ಪೇರ ಹೊಡಿತಾನೆ 2 ಲೀಟರ್ ಪೇರ್ ದೆತ್ತೊಂಡ. ಎನ್ನೊಟ್ಟಿಗೆ ವಿಘ್ನೇಶ್ ಉಲ್ಲೆ ಬಡ ಉಂಟು ನಂಚ ಒಂಜಿ ಲೇಸ್ ದೆತ್ತೊನ್ನೆ. ವಿಘ್ನೇಶ ಇವೆಲ್ಲ ಉಳಾಯಿಪೋದು ಕೀ ಕೊನರು ಆನಿಡುಂಡು ಮೆಲ್ಲ ದೆಪ್ಪು ರೆಕಾರ್ಡ್ ಕದೆಪ್ಪೊಡ್ಸಿ ಐನ್ ದೆಪ್ಪೊಡ್ಸಿ ಐನ್ ದೆಪ್ಪು ಫೈರ್ ನೆಟ್ಟೆ ಪೋಡು. ಈತ ಗೊಂಚಲ ವಾನಿಡುಂಡು ಬತ್ತರ ಟೈಮ್ ಕರೆಕ್ಟ್ ಆತನು. ತರಕಾರಿ ಎಲ್ಲ ಬತ್ತೆ ತರಕಾರಿ ದೆತ್ತೊಂಗ. ಪೂಜೆ ಇತ್ತು ನಿಲ್ಲಲು ಅಂಚ ಬಂದಂತನೆ ಈ ತರ ಪೇರುಗಿಂದ ಬರ್ತೇನೆ ಅಪ್ಪ ಗೀರು ಬರ್ತಾರೆ ಸರಿ ಅಂದೆ. ಪಿದೆ ಇತ್ತು. ಹಾ ಅದೇ ಬತ್ತೆ ಬತ್ತೆ ಏನು ಒಂಜಿ ಲೈಟ್ ಪಾಡ್ನೆ ಆಯ್ತಾ. ಇಂದ ಇಂದ ಅಕ್ಕಿ ಅದು ಶುದ್ಧ ಸುಳ್ಳು. ದೂರು ಐನ ಅರ್ಧ ಇತ್ತು ಅವು ಇಪ್ಪಡಾತೆ ನೀನು ಅರ್ಧ ಇಪ್ಪು ಪ್ಲೇಸ್ ಬೋಡ್ತಿಂದ ತೋನು. ಯಾವ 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 ಅವು ಫ್ರಿಜ್ಜಿಗೆ ಗಾಳಿ ಬೋಡದಾ? ಹಾಂ ಯಾವ ಬೇಗ ಬರ್ರ ಅಂತೀರಿ ಚಿಕ್ಕ ಬೇಗ ಬೇಗ ಬೇಗ. ಬಲ, ಬಲ, ಬಲ. ಬಯ್ಯಡ್ ಮಾಮಿ ಭಾವನಕ್ಲು ಪೂರ ಬತ್ತಿತ್ತೇರು. ಭಾವನ ಜೋಕುಲ್ನೊಟ್ಟಿಗೆ ಎಂಕ್ಲು ಜಿಂಜ ಫನ್ ಮಂತ ಐನ್ಲ ನಿಕ್ಲನೊಟ್ಟಿಗೆ ಶೇರ್. ಇವಳ ಹೆಸರು ಹೇಳಿ. ಹಿತಾಂಶಿ. ಹಿತಾಂಶಿ. ಎಷ್ಟನೇ ಸ್ಟ್ಯಾಂಡರ್ಡ್ ನೀವು? Third standard. Third standard. And Yashas pro gaming. Pro gaming S S. S pro gaming S S max. Hey, don't touch it, don't touch, don't touch. Don't touch ಅನ್ನ ಸಾಮಾನ್. He's like a donkey. No, he's hand. ಅಲ್ಲ ಮಾರ್ರೆ, ಅಲ್ಲಿ ಹೂ. His head son. Huh? What happened? Who sound? ಯಾವ್ದು ನಿಮ್ದು favourite fish ಇದರಲ್ಲಿ? ಇದು ಒಳ್ಳೆದಿಲ್ವಾ? ಇದು ನಂದು ಫೇವ್ರೆಟ್. ಇದ್ರಲ್ಲಿ ಒಂದು ಗುಂಡು ಗುಂಡ ಬರ್ತದೆ, ಇನ್ನೊಂದು ಗೋಲ್ಡ್. ಮನೆಯಲ್ಲಿ ಇದೆಯಲ್ಲ ನಿಮ್ಮದು. ಅದು. ಇದು ನಾನು ನಿನ್ನೆ ಕ್ಲೀನ್ ಮಾಡಿದ್ದು ಈ ಫಿಶ್ ಅನ್ನು. ಎಷ್ಟು ಕಷ್ಟ ಇದೆ ಗೊತ್ತುಂಟಾ? ಕೈಯಲ್ಲಿ ಇದ್ದದ್ದು, ಕೈಯಲ್ಲಿ ಚೋಳಿ ಹೋಗಿದೆ, ಇಲ್ಲಿ ರಕ್ತ ಬಂದಿದೆ. ಯಾವ್ದು ಇದು? ಇದು ನನ್ನದು, ಅದರದಲ್ಲ. ನಾನು ವ್ಲಾಗ್ ಹಾಕ್ತೇನೆ, ನಾನು ಇವತ್ತು ರಾತ್ರಿ ಹಾಕ್ತೇನೆ ನೋಡಿ ನೀವು. ಅದು ಜಂಪ್ ಮಾಡಿ ಎಂತ ಎಲ್ಲ ಆಗಿದೆ. ಯಾವ್ದಾದ್ರು ದೊಡ್ಡದು. Black color. Behan is equal to एक ಲವ್. कुत्ती. ಬೆಹನ್ is equal to love. Oh, see. Behan is equal प्यार. प्यार, हाँ, ऐसा बोल. ಪ್ಯಾರ್ ಪ್ಯಾರ್ ಪ್ಯಾರ್. ಹಾ? ಇದು ऐसा बोल. ಅಲ್ಲಿ ಹೋಗ್ತದೆ, ಅದು ಪರ್ಮನೆಂಟ್ ಅಲ್ಲ, temporary. Please like and subscribe. Subscribe to my S S. ನೀನ್ ಬರ್ತಿಲ್ಲ. Gaming pro max. Like and subscribe and comment. Comment. Share. Share. Friends. Friends. ಪಾಪ ಎಸ್ ಎಸ್ ಮಲಗಿದ್ದಾಳೆ. ಜೋಸ್. ಜೋಸು. ಅಲ್ಲಿ ಓದ್ಕೊಂಡು. तो गाइस, इनके यहाँ पर एक टाइम टेबल है. मॉर्निंग चाय चाय चाय, इसको सौ मैं नहीं- 100 एम एल, बिस्किट। पांच बिस्किट खाते हैं इसको नहीं ये। डालो, पांच इसको बिस्किट खाते हैं और ब्रेकफास्ट इसको नहीं डालूंगा। Any juice, banana, घी, ब्रेड, ब्रेड नहीं, ब्रेड फिर कहाँ कहाँ मारते हैं. ದಂಗರೆ ಕಮ್ಮ. गाइस, ನನ್ನ ಗೋಲಿಯಲ್ಲಿ ಹೋಯ್ತ್ರಿ. ನೀವೊಂದು ಸಾಂಗ್ ಹೇಳಿ, ನೀವೊಂದು song. Song start. Song ಹೇಳು ನಾವು. ಯಾವ ಸಾಂಗ್ ಹೇಳು ನಾವು? ಬೇರೆ ಆಗ್ಬೋದು. ದೂರದ ಪಿಲಿಕಲು ನಲಿಪುದ ಪೊಲುತುಲಯ. ದೂರದ ಪಿಲಿಕಲು ನಲಿಪುದ ಪೊಲುತುಲಯ. Next. ನ ನ ನ ನ ನ ನ ನ ನ. ಬೇರೆ ಬೇರೆ ಸಾಂಗ್ ಯಾವ್ದು? ನಾವು ಸಾಂಗ್ ದೇವದಲ್ಲ, ಮೂವಿದ ಆಗ್ಬೋದು. ಹಾ. ಕಾಂತಾರದ್ದು ಯಾವ್ದು ಸಾಂಗ್ ಇದೆ? ರೂಪಂ ದೈವೀಷ್ಟಂ. ಅದೆಲ್ಲ ಹಾಡ್ಲಿಕ್ಕೆ ಬಾ- मैंने हिंट दिया है, मैंने हिंट दिया. ನಾವು ಅದು ಮಾಡುವ, ಪ್ಯಾನ್ ಪ್ಯಾನ್ ಅದು ಮಾಡುವ. ಪ, ಬ, ಪ, ಬ, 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 ಪ, ಬ, ಬ, ಪ, ಬ, ಬ, ಪ, ಬ. ಅಷ್ಟಿದೆ. ನೆಕ್ಸ್ಟ್ ಮತ್ತೆ ಮತ್ತೆ ನೆಕ್ಸ್ಟ್. ಅದ್ರಲ್ಲಿ ಡಂಬಲ್ಸ್ ಇದೆ. ನಿಮ್ಗೆ ಒಂದು ಚಾಲೆಂಜ್ ಕೊಡ್ತೇನೆ ನಾನು. ಡಂಬಲ್ಸ್ ಇದೆ. ಹಾ, ಅಲ್ಲ ಅಲ್ಲ, ಬಾರ್ ಇದೆ, ಬಾರ್ ಇದೆ. ಹಾ. ನೆಲಕ್ಕೆ ಬಿದ್ರೆ ಟೈಲ್ಸ್. ಮತ್ತೆ ನಾನೇ ಮಾಡಿದ್ದು ಮನೆಯಲ್ಲಿ. ಅದು ಟ್ರೈಪಾಡ್, ಟ್ರೈಪಾಡ್. ಆಗಲ್ಲ, ಇಲ್ಲಿ lock ಇದೆ. ಪಿಕ್ಕ ಯಶು. ಇಲ್ಲಿ ಅದೊಂದು ಲಾಕ್ ಹೋಗಿದೆ ಅಷ್ಟೇ. ಏ, ಅದನ್ನೆಲ್ಲ ಇಡು ಮನ್ವಿತ್, ಪ್ಲೀಸ್. ಕಟ್ ಆದ್ರೆ ಮನ್ವಿತ್ ಅಲ್ಲ, ಎಸ್ ಎಸ್. ಅದು ಇದೊಂದು ಕಟ್ ಆಗಿದೆ, ಇರುವುದಿಲ್ಲ. ಇಲ್ಲಿ ಲಾಕ್ ಕಟ್, ಅಲ್ಲಿ ಲಾಕ್ ಕಟ್ ಆಗಿದೆ. मैं अगर आपने क्या 20,000 लाइक किए तो मैं क्या करूं? इनके हाथ पे एक टाइटू बनाने वाला. क्या टैटू बनाने वाले हो? आपका फर्स्ट लेटर क्या है? या. 5 1 C. सी सी. C is मतलब equal to Chittaranjan. Smell it. It's not good. It's not good. ನಂಗೆ ನಾನ್ ಬರ್ತೀನಿ. ಇವಾಗ ಗೇಮ್ ಆಡ್ತಾ ಇದ್ದೇವೆ. Shaking. Game ಗೊಬ್ಬೊಂದಿಲ್ಲ, ಗೇಮ್ ದಬ್ಬುದಾರೆ ಎಂಚಿನ? ಶೇಕಿಂಗ್. ಶೇಕಿಂಗ್ ಎಂಚಿನ ಅಂತ ಬಲೆ. ಹಾ, ಗೊಬ್ಬುಗ. Shaking. King, ah. S H A K I N G. S plus king. Ah. Shaking. Pass, pass, pass. Pass to Ranjita. ಬರ್ತಿರ್ಲಿಲ್ಲ, ಪಾಸ್ ಮಾಡ್ಲಿಕ್ಕೆ ಬೇಡ, ಸುರಿಂದ ಆಡೋಣ. Shaking. S H A K I N G. S plus king. Shaking. Oh. Pass to you. Who asked Anna? ಈಗ Shaking. S H A K I N G. Semi-final. S plus king. Shaking. Salama. Salama. Pass to me. Final out. Shaking. Ah. S H A K I N G. S plus king. Shaking. ಹಾ. ಒಳ್ಳೆ ಸಾಂಗ್. ಆ ಟೈಗರ್ ಡ್ಯಾನ್ಸ್ ಮಾಡುವ. ಯಾರು ಮಾಡಿ ಒಂದು ನಂಬರ್. ಪ್ರಯಾನ್ಶಿ, ಹಾ, ಇತಾನ್ಶಿಯಾ. ಹಾ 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 ಹಾ, ಮಿರಿಂಡಾ. Mirinda. Advertisement. Guys, ये मेरा और जोगिंदर का बियर है। जोगिंदर, ताराबाई जोगिंदर। इसका नाम जोगिंदर है, ये मेरे किसका नाम? ज्यूस। जोगिंदर ही रहेगा और जोगी भी। ನಮಸ್ತೆ. ಹಾ, ನಮಸ್ತೆ. ಹಾ, ನೀವು? ಹಾ. ನನ್ನ ಅಣ್ಣ ಇಲ್ಲಿ ಕೂತಿದ್ದಾನೆ. ಮನ್ವಿತ್. ಹಾ, ಅಂಡ್ his brother Yashas. Bye mummy, good night. ಯಾನ್ ಎಲ್ಲೇ ಬರ್ಪೆ. ಗಾಯ್ಸ್, ಇನಿತ ಈ ವ್ಲಾಗ್ ನಿಕ್ಲಿಗೆ ಚೂರಾಲ ಇಷ್ಟ ಆದಿತ್ತು ಲೈಕ್ ಕೊರ್ಲಿ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಬಾಯ್.